will. Laugh out loud. Pale teli pale scream and shout. Teli pale. Hey, no, Priyal only. Pale teli pale. What a comedy. ತುಳುದು ಮೋಕಾಲ್ ಬ್ರಾಂಚಿನ ಮಾತಾ ತುಳುವೇರಿಗಳ ಖೇನ್ ಪ್ರಾಪರ್ಟೀಸ್ ಬಲ ತೆಲಿಪಾಲೆ ಎಸ್ಎಲ್ ಮೂಜೆಗೆ ಆತ್ಮೀಯವಾನಿಂಚಿನ ಸ್ವಾಗತ ಮಾತರೆಲ್ಲ ಮೋಕೆಡು ಎದುಕೊನೊಂದಿಲ್ಲ ಖಂಡಿತವಾದ್ಲವೇತೋ ತುಳು ಕಲಾವಿದರ್ನಗ್ಲಿಗೆ ಹೊಸ ಬದುಕನ್ನು ಹೊಸ ಬೊಲ್ಪುನು ತೋಜಾವನಂಚಿನ ಒಂದು ವೇದಿಕೆ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜೆತ ಈ ಒಂದು ವೇದಿಕೆ ಖಂಡಿತವಾದ್ಲೇ ಒಂದು ಕಾರ್ಯಕ್ರಮ ಶುರು ಆವಡನಾಡ ರಡ್ಡು ಕಾರಣೀಭೂತರು ನಮ್ಮೊಟ್ಟಿಗೆ ಬಿಡು ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅವ್ರ ನಮ್ಮೊಟ್ಟಿಗೆ ಜೋರಾನ ದಾಟಿಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ನಮ್ಮ ಟಿವಿದ ಆಡಳಿತ ನಿರ್ದೇಶಕರಾಗಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ನ ನಮ್ಮೊಟ್ಟಿಗೆ ಜೋರಾನ ದಾಟಿಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಖಂಡಿತವಾದ ಇತ್ತ ಪ್ರತಿ ಒರಿಯೆಲ್ಲ ಇಲ್ಲಡು ಕುಲ್ಲುದು ನಮ್ಮ ಟಿವಿ ತೂವೊಂದುಲ್ಲರು ತೂಯಿ ಪೆಟ್ಟಿಗೆ ಪನ್ಪುನಂಚಿನ ಒಂಜೆ ಒಂಜಿ ಪಾತ್ರ ದಾದ ಪಂಡ ಸುಮಾರು ಜನ ಎಂಡಲಕ್ಕೆ ಎಂದಿರು ದಾದ ಪಂಡ ಇತ್ತ ಫೈನಲ್ಸ್ ಆವೊಂದುಂಡ ಅಂದ ಒಂಜಿ ಪ್ರಶ್ನೆಗೆ ಏನೊಂದುಲ್ಲೇರು ಆನೊಂದು ಫೈನಲ್ಸ್ ಅತ್ತು ಕ್ವಾರ್ಟರ್ ಫೈನಲ್ಸ್ ಆವೊಂದುಂಡು ದಾಯಕ ಪಂಡ ಇತ್ತ ನಡಪುನಂಚಿನ ಪ್ರದರ್ಶನ ಆ ನಮೂನೆದ ಒಂಜಿ ಕ್ವಾಲಿಟಿನು ಕೊರೊಂದುಂಡು ಆ ನಮೂನೆಡು ತೆಲ್ಪ ಒಂದುಂಡು ತುಳುವೇರೇನು ಅಂಚಾದು ಒಂದು ಖಾಲಿ ಟ್ರೈಲರ್ ಅಂತ ಪನೋಲಿ ಪಿಕ್ಚರ್ ನನ ಶುರು ಆವಡು ಸೆಮಿಫೈನಲ್ ರೌಂಡ್ ಫೈನಲ್ ರೌಂಡ್ ನನ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಸೊ ಇನಿ ಈ ಒಂದು ವೇದಿಕೆ ಬರ್ಪುನಾಗಲಿ ಆಡಿಷನ್ ರೌಂಡ್ ನಿಕ್ಲೇನು ಬೂರ್ದು ತೆಲ್ಪಾದೇರು ಆ್ಯಂಡ್ ಇನಿ ಬರ್ತದೆ ಎಂಚಿನ ಪ್ರದರ್ಶನ ಮಲ್ಪೇರು ವಾ ರೀತಿ ಮಲ್ಪೇರು ಎಂಚ ತೆಲಿಪಾವೇರು ಐಕ್ ಉತ್ತರ ತಿಕ್ಕೊಡು ನಾಡ ನೀವು ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್ದಾಗಲೇ ವೇದಿಕೆಗೆ ಬರೋಡು ಅಕಲ ಒಂದು ಕಾನ್ಸೆಪ್ಟ್ ಬಗ್ಗೆ ಬಂದ್ಬಿಡು ನಾಡ ಕನ್ನಡದ ಒಂದು ಚಾನಲ್ ಸೂಪರ್ ಮಿನಿಟ್ ಬಂದ್ಬಿಡು ಅಂಚನೆ ಒಂದು ಬಾರಿ ಪೊರ್ಲ ಗಂಟದ ಗೇಮ್ ಶೋ ಬರೋದಿತ್ತು ಒಂಜಿ ವೇಳೆ ಐನ್ ತುಳುನಾಡು ಮಲ್ತಿನ ನಾಡ ಎಂಚ ಉಪ್ಪು ಏರು ಮಾತ ಬರುವೇರು ವಾವ ನಮೂನೆದಾಗಲು ಬರುವೇರು ಈ ಒಂದು ವಿಚಾರ ಅಂತ ಒಂದು ಬರೀ ಪೊರ್ಲ ಗಂಟೆ ತೆಲ್ಪಾರ ರೆಡಿ ಆದರು ನೀವು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಮುಂಗಾರು ಮಳೆ ಚುರುಕಾಗಿದೆ ಅಂದ್ಮೇಲೆ ನಮ್ ಚಿನ್ನದ ಗಣಿ ಗಣೇಶ್ ಬರೋ ಟೈಮ್ ಆಗಿದೆ ಶುರುವಾಗ್ತಿದೆ ಹೊಸ ಗೇಮ್ ಶೋ ಸೂಪರ್ ಮಿನಿಟ್ ಇದು ಟೈಮ್ ಜೊತೆ ಆಟ ಆಡೋ ಟೈಮ್ ನಾವು ಹಿಂಗೇನೆ ನೀವು ಹಂಗೇನೆ ನಾವು ಹಿಂಗೇನೆ ನೀವು ಹಂಗೇನೆ ತರಲತ್ತಂತೆ ಮಾಡ್ತೀವಿ ಹಿಂಗೇನೆ ಕೋಪ ಮಾಡ್ಕೊಂಡು ಹೋಗ್ತೀವಿ ನೀವು ಹಂಗೇನೆ ಆಟ ತುಂಬ ಕೊಡ್ತೀವಿ. ನಮಸ್ಕಾರ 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 ವೀಕ್ಷಕರಿಗೆ ಮಾತೆಗಳ ಉಡಲ್ ದಿಂಜಿನ ಸೋಲ್ಬೇಲು ವೀಕ್ಷಕರೇ ಒಂಜಿ ನರಮಣಿ ಎಡ್ಡ ಹೊಡೆದಂಡ ಒಂಜಿ ನಿಮಿಷ ಯಾವಗೆ ಅಂಚನೆ ಆಳ ಹೊಡೆದಂಡ ಒಂಜಿ ಸೆಕೆಂಡ್ ಯಾವಗೆ ಐಕ್ಯ ಪನ್ಪುನಿ ಈ ಟೈಮ್ ಪನ್ಪುನ 4:21 ವೀಕ್ಷಕರೇ ನಿಖಲ್ ತೂದುಪ್ಪರ್ ಅಂಚನೆ ಕೇಂದುಪ್ಪರ್ ರೋಡ್ ಸೈಡ್ ಚಪ್ಪಲ್ ಪುಲ್ಲು ನಯಾವಾಡು ಅಂಚನೆ ರೋಡ್ ಸೈಡ್ ಪಾನಿಪುರಿ ಮಾರು ನಯಾವಾಡು ಒಂಜೇ ನಿಮಿಷ ಕೋಟ್ಯಾಧಿಪತಿ ಆತೇನು ಅಂಚಿನ ಆದರ್ಶ ವ್ಯಕ್ತಿಲ್ಲ ನಿಖಿಲ್ನ ನಡುಟ್ಲ ಉಪ್ಪೇನು ಅವ ಎಂಕಲ ಈ ಕಾರ್ಯಕ್ರಮ ಎಂಕಲ್ ಕೋರ್ಪುನ ಅಜಿಪ್ಪ ಸೆಕೆಂಡು ನಿಖಿಲ್ನ ಜೀವನ ಶೈಲಿಯೇ ಚೇಂಜ್ ಆಗುಂಡು ಅವ ಎಂಕಲ ಕಾರ್ಯಕ್ರಮ ನ್ಯೂ ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್ ಪ್ರೆಸೆಂಟ್ ಸೂಪರ್ ಮಿನಿಟ್ ನಮ್ಮ ಮುರಂದ ಪ್ರೋಗ್ರಾಮು ಮಂತ ಐಕ್ ಮಾಹಿತ್ನ ಗಣ್ಯ ವ್ಯಕ್ತಿಗಳ ಅಂಚನೆ ಫಿಲ್ಮ್ ಆಕ್ಟರ್ ನಕಲ ಬೈದೇರು ಮುರಂದ ಪ್ರೋಗ್ರಾಮ್ ಬ್ಯಾಂಗ್ಳೂರ್ದು ಯೋಗರಾಜ್ ಭಟ್ ಬಂದಿದ್ದೇರು ಅಂಚನೆ ಅರ್ನೊಟ್ಟಿಗೆ ಕುಡ್ಲದ ಯೋಗೀಶ್ ಭಟ್ಲ ಬಂದಿದ್ದೇರು ಆಡ ಇನಿ ಏರು ಬರೊಂದುಲ್ಲೇರು ಪನ್ನಾಗ ಫಿಲ್ಮ್ ಆಕ್ಟರ್ ನಕಲ ಬರೊಂದಿದ್ದೇರು ವಾ ಗಣ್ಯ ವ್ಯಕ್ತಿ ನಕಲ ಬರೊಂದಿದ್ದೇರು ಇನ್ನಿತ ಕಾರ್ಯಕ್ರಮ ಏರು ಬರೊಂದುಲ್ಲೇರು ಪನ್ನಾಗ ನಮ್ಮ ಸಮಾಜಡ್ ಏರೆ ನಮ್ಮ ದೂರ ದೀಪನ ಏರೆ ನಮ್ಮ ತಾಶ್ಚರ್ಯ ಭವನ ತೂಪನ ಅಕ್ಲೆ ಮಂಗಳಮುಖಿ ನಕಲು ಈ ಕಾರ್ಯಕ್ರಮ ಅಕ್ಲು ಬರೊಂದುಲ್ಲೇರು ಪ್ಲೀಸ್ ವೆಲ್ಕಮ್ ದ ಸ್ಟೇಜ್ ಮಂಗಳಮುಖಿ ಮೇಡಮ್ ಈರು ವರ್ತಿ ಬರ್ತಾರ ಇಜ್ಜಪ್ಪ ಕೂಡ ನದೆ ಇವಲ್ಲದೆ ತಗಣೆ ಬಲ ಚಿಕ್ಕಪ್ಪ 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 ಬರೀತೀರ್ ಪಪ್ಪನ ಹತ್ತದೆ ಎನ್ನ ದೂರದ ಸಂಬಂಧದವರು ಬೊಂಬೈದವ್ರೆ ಒಂಚೂರು ಕಾಸಿ ತಿನ್ನಕುಲ್ ಬಂಗಾರ ತಿನ್ನಕುಲ್ ಪೂರ ಸಂಬಂಧನೇ ಹಾಯ್ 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 ನದಿ ಆಣ ಮಸ್ತ್ ಪೋರ್ಲು ಲೇತಾ हो किस करो
ಓಕೆ ಮೇಡಮ್ ಎಂಗ್ಲ ಕಾರ್ಯಕ್ರಮದ ಮೊಕ್ಕೆದಿದ್ದು ಮಸ್ತ್ ದೂರ ಅರ್ಧ ಬೈದಾರು ಎಂಗ್ಲ ಕಾರ್ಯಕ್ರಮ ಮೊಕ್ಕೆದಿದ್ದು ಮಸ್ತ್ ದೂರ ಅರ್ಧ ಬೈದಾರೆ ಮಸ್ತ್ ದೂರ ಅರ್ಧ ಬೈದಾರೆ ಅಂದಪ್ಪ ಎಂಕುಲು ಮಸ್ತ್ ದೂರ ಇರ್ತದೆ ಮುಲ್ತಾನೆ ಮಿಜಾರ್ದ ಲಾರ್ಜ್ ಇರ್ದು ಬೈದಿನಿ ಓಕೆ ಓಕೆ ಬಲೆ ಅಕ್ಕನಕಲೆ ಬಲೆ ಅಕ್ಕನಕಲೆ ದಾದದೆ ಬೇದಾದ ಮರಳು ಬಾತಿರ್ನು ನಮ್ಮ ಅಕ್ಕನ ಕುಲ ನಮ್ಮ ಚಕ್ಕನ ಕುಲ ಓಕೆ ಮೇಡಮ್ ದದಿ ಆರೊಂದು ಆತು ಶೋಕುಡು ಕೊರ್ನಗನಿಗೆ ತೊಂದ್ರೆ ಆಪುಜಾ ದಾದೀನು ಮರ್ಯಾದಿ ರೆಸೆಟ್ ಅತ್ತ ರೆಸೆಟ್ ಅತ್ತ ಗ್ಯಾಸಿಟ್ ರೆಸ್ಪೆಕ್ಟ್ ದೇ ಓಕೆ ಮೇಡಮ್ ಇತ್ತೆ ವೀಕ್ಷಕರಿಗೆ ನಿಖಿಲ ಪಾತ್ರ ಪರಿಚಯ ಲಕ್ಕದಿ ಮೆಲ್ಲ ದಾದಿ ಈತ ಪಾತ್ರ ಪರಿಚಯ ಮಲ್ಪರೆ ಒಂದು ನಾಟಕನಾ ಇಂಚತ್ತೆ ವೀಕ್ಷಕರಿಗೆ ನಿಖಿಲ ಪುದರ್ ಪುದರ್ ಓ ಪುದರೆ ಎನ್ನ ಪುದರು ವನಜ ಜಲಟು ಪುಟ್ಟಿನ ಜಲಜ ಅದೇ ವನಟು ಪುಟ್ಟಿನ ವನಜ ಅಪ್ಪಣ ಈರು ಕಾಟು ಪುಟ್ಟಿನಾರೆ ಇಂದಿ ಯಾನ ಕಾಡು ಪುಟ್ಟಿನಲತ್ತೆ ಕಾಡು ಪುಟ್ಟಿರೆ ಯಾನ ತಾನೆ ಕಾಡು ಮನುಷ್ಯದಿಯಾ ಯಾನ ಇಲ್ಲಡೆ ಪುಡಿದಿನಿ ಓಕೆ ಮೇಡಮ್ ಇರ್ನ ಪುದರ್ என்ன பண்றது இஞ்சி பாத்தி ಮೇಡಮ್ ಇರ್ನ ಪುದರ್ என்ன புதர் பீக்கி ಬಣ್ಣ ಪೆಟ್ಕಮ್ಮಿ பெடுகம்மி நம்மி ಅದು பீக்கி பண்ட புஷ்ப குமாரி ಓಕೆ ಓಕೆ ಮೇಡಮ್ ಈರ ಪಪ್ಪನ ಪುದರ್ பீக்கி ಪಂಡ பூவப்ப குஞ்சத் பைல் ಓಕೆ ಮೇಡಮ್ ಈರ್ನ ಅಮ್ಮನ ಪುದರ್ பீக்கி ಪಂಡ பூவಮ್ಮ கொடியல் பைல் ಗುಂಜತ್ ಬೈಲ್ ಕೋಡಿಯಲ್ ಬೈಲ್ ರಡ್ ಬೈಲ್ ಸೇರ್ದಿರ್ನ ಪ್ರೊಫೈಲ್ ಆತೀನಿ ಏನ್ಯ ಎನ್ನ ಫೇಸ್ಬುಕ್ ಈ ಪುಂಜು ಪಿಕೆ ಪಿಕ್ಚರ್ ತೂದು ಬೈದಿನ ಪೂರ ಕ್ವಶನ್ಗಳ ಪಿಕೆ ಆನ್ಸರ್ ಮತ್ತೊಂದು ಕ್ವಶನ್ ಕಂಟಿನ್ಯೂ ಮಾಡ್ಬೇಕ ಓಕೆ ಮೇಡಮ್ ಈರ್ನ ಊರು ಪೀಕೆ ಪಂಡ ಪಿಲಿಕುಳ ಓಕೆ ಮೇಡಮ್ ಈರ್ನ ಇಷ್ಟದ ಡ್ರೆಸ್ ಪೀಕೆ ಪಂಡ ಪಟಿಯಾಲ ಕುರ್ತಾ ಓಕೆ ಮೇಡಮ್ ಈರ್ ಕಲ್ತಿನ ಕ್ಲಾಸ್ ಪೀಕೆ ಪಂಡ ಪತ್ಲೆ ಕ್ಲಾಸ್ ಓಕೆ ಮೇಡಮ್ ಈರ್ನ ಇಷ್ಟದ ಫ್ರೂಟ್ ಪೀಕೆ ಪಂಡ ಪೆಲಕಾಯ್ ಓಕೆ ಮೇಡಮ್ ಈರ್ನ ಇಷ್ಟದ ತಿಂಡ್ರೆ ಪೀಕೆ ಪಂಡ ಪಜ್ಜಿಗೆ ರಿಂಗ್ ಏ ಮೇಡಮ್ ಪೂರೆಲ್ಲ ಕೆರೆಂಗನೆ ಬೈಪತ್ತಿನ ಪೇರು ಈರ್ದಾನೆ ಪಜ್ಜಿ ತಿನ್ಪುನು ಬೇಯ್ಪಾಂಡ ಎಂಕು ಲಾಸ್ ಆಪುಂಡು ಪಂಡ ಪಂಜಿಡು ಗ್ಯಾಸ್ ಆಪುಂಡು అందక్క మోలు ఒరొర రింగ్ టోన్ బుడ్పలు ఇడి ఊరు నాదుండు ಆ ಇದಾನೆ ನೋಬಲ್ ಪಾಡು ಜನ ಓಕೆ ಮೇಡಮ್ ಮೇಡಮ್ ಈರ್ನ ಇಷ್ಟದ ಪೂ ಇಷ್ಟದ ಪೀಕೆ ಪಂಡ ಪಚ್ಚೆ ಕುರಲ್ ಈ ಪುಂಜು ಪೀಕೆನ್ ಬಿಡುಂದಿಜ್ಜಿಲ್ಲ ಕಡೆಯತ ಕ್ವಶನ್ ಟಫ್ ಕ್ವಶನ್ ಓಕೆ ಮೇಡಮ್ ಕಡೆಯತ ಪ್ರಶ್ನೆ ಮೇಡಮ್ ಇರಗೆ ಇರ್ನ ಇಷ್ಟದ ಹುಚ್ಚು ಕುಡರಕ್ಕೆ ಕ್ವಶನ್ ಇರ್ನ ಇಷ್ಟದ ಹುಚ್ಚು ಪೀಕೆ ಪಂಡ ಪಿಲಿಕಂದೊಡಿ ಓಕೆ ಮೇಡಮ್ ಓಕೆ ಮೇಡಮ್ ಮೇಡಮ್ ಎಂಕು ಮುರಾನಿ ಹುಷಾರಿಜ್ಜಂದು ಒಂಜು ವಾರ ಹಾಸ್ಪಿಟಲ್ ಇತ್ತೈತಿ ಪಂಡ ಎಂಕು ಪೀಕೆ ಆದಿತ್ತು ಸೀಕಿಡ್ಲ ಪೀಕೆನ ಅಂದ ಪಂಡ ಪಡಿಕೆಡ್ ಕಲ್ಲು ಓಕೆ ಮೇಡಮ್ ಈ ಕಾರ್ಯಕ್ರಮ ನಿಖಿಲ್ ಬೈತಾರೆ ಈ ಕಾರ್ಯಕ್ರಮ ಬರ್ತದೆ ವಿನ್ನಾತಿ ನಾಕಲು ಮೂಲ ಮಸ್ತ್ ಕಾಸ್ಕೊಂತೇರು ಈ ನಿಖಿಲ್ ಜನ ಈ ಕಾರ್ಯಕ್ರಮ ಬೈದಾರೆ ನಿಖಿಲ್ ಮೂಲ ವಿನ್ನಾದ ಏತ್ ಕಾಸ್ಕೊಂಡು ನೋಡು ಪಂದಿಲ್ಲ ಎಂಕುಲ ಮುಲ್ತು ವಿನ್ನಾಡ ಪೀಕೆ ನೋಡುದಿಲ್ಲ ಪೀಕೆ ಪಂಡ 10 ಕೋಟಿ ಎಂಗ್ಳು 10 ಕೋಟಿ ಕೊರ್ಪುಜ ಎಂಗ್ಳು ಕೊರ್ಪುನಿ 2 ಲಕ್ಷ ಆಂಡ ತಮಾಷೆನೇ ಅಲ್ಲ ಅಂತ ಬಲ್ಲೆ ಎಡಿಟ್ ಮಲ್ ಜಾವ ಓಕೆ ಮೇಡಮ್ ಈ ಕಾರ್ಯಕ್ರಮ ಬೈತಾರೆ ಇದಯ ನಾನ ತುಂಬದ ಸ್ಟೆಪ್ ಪಂಡ ಕಾರ್ಯಕ್ರಮದ ತುಂಬದ ಸ್ಟೆಪ್ ಅಂದ ಪಿರದೆಪ್ಪು ಸ್ಟೆಪ್ ಓಕೆ ಮೇಡಮ್ ಇದು ನಿಖಿಲ್ ಗೇಮ್ಸ್ ಏ ಜೇಮ್ಸ್ ಲಗಿದೆ ಜೇಮ್ಸ್ ಗೆ ಒಂಜಂಜೆ ಕೊರ್ ಪಿರ ಬಾಡ್ ಬಾಡ್ ತುಂಬು ಗೇಮ್ಸ್ ಅತ್ ಗೇಮ್ಸ್ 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 ಓಕೆ ಮೇಡಮ್ ಮೇಡಮ್ ಗೇಮ್ಸ್ ಇದೆ ನೀಲಾಂಬರಿ ಏನ್ ಕೊಂಜಿ ಚರ್ಮುರಿ ಕಟ್ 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 ಮಾತಾಡು ನೀಲಾಂಬರಿ ನೀಲಿ ನಕ್ಷೆ ಪ್ಲೀಸ್ ತೋಜಾಡು ಒಂದು ನಿಲ್ಲಿದ ಮೂಲುಂಡ ಮೂಲು ಇದು ಗೇಮ್ಸ್ ಐಟಮ್ ಮೇಡಮ್ ಈ ಗೇಮ್ಸ್ ಕೇಂದ್ರ ಏತ್ ಈಸಿ ಅಂಡಲ್ಲ ಆತೆ ಟಫ್ ಉಂಟು ಟಫ್ ಉಂಡು ಎಂಕ್ ಸ್ಪ್ರೇ ಮಲ್ತಲೆ ಕಾಂಡಪ್ಪ ಟಫ್ ಉಂಟು ಈಗ ನಾ ಗೇಮ್ ದಾದಪ್ಪ ನಗ ಲೋಟಿಗೆ ಚಮಚ ಮಾಡಿ ಮಾಮ ಮಾಮ ತುಲಗೆ ಗೇಮ್ಸ್ ದಾದ ಲೋಟೆಗೆ ಚಮಚ ಮಾಡ್ರೆ ನಮ್ಮ ಓಲೋಲ್ ಓವೇನೇನು ವೈಕೈಕ್ ಮಾಡ್ದಾಗೆ ಮಲ್ಲನ ಪಣಪೂರ್ದ ನಂದನೇಶ್ವರಡೆ
ಸೋಡದ ಬಾಟ್ಲಿಗೆ ರಿಂಗ್ ಬಾರ್ದು ಜಾ ಸೋಡ ತೆಗೆದು ಜಾ ದದಿ ಆ? ಸೋಡದ ಬಾಟ್ಲಿಗೆ ರಿಂಗ್ ಪಾಡ್ದೇನ್ ಪತ್ತೊಂದು ಈ ರೈಸ ಹೊಡ್ಸಿ ತಾನೇ? ನಾ ನಮ್ಮ ಮಿಜಾರ್ದ ಉಮೇಶರು ಅವ್ರನ್ನ ಗುವೇಲಿಗೂ 45 ರಿಂಗ್ ಪಾಡ್ದೇರೆ ಆ ಏರು ಚೋಟುವ 45 ರಿಂಗ್ ಮಾಡ್ನಿ ಬಯ್ಯಾನಾಗ ಕೂಡ 45 ಸೇರದು ಮಾಡುವೆ ಸ್ವಲ್ಪ ಮೇಡಮ್ ದದಿ ಆ? ಇತ್ತೆ ಗೊಬ್ಬು ಉಂದುವಾ ಅವೇ ಚಮಚಗೆ ಲೋಟೆ ಪಾಡ್ನ ಮಲ್ಲಂಗಿ ಬೆದಾಮೆ ದಾದದಿ ಚಮಚಕ್ಕೆ ಲೋಟೆ ಪಾಡ್ನತ್ತು ಲೋಟೆಗೆ ಚಮಚ ಪಾಡ್ ಓಕೆ ಮೇಡಮ್ ಮೇಡಮ್ ಗೇಮ್ ಬಗ್ಗೆ ಗೊತ್ತಾಗುತ್ತೆ ಒಂದು ನಿಮಿಷ ಕೊರ್ಪ ಈ ಮೂಜಿ ಸ್ಪೂನ್ ಕೊರ್ಪ ಒಂದು ನಿಮಿಷ ಆ ಲೋಟಿಗೆ ಸ್ಪೂನ್ ಪಾಡು ಓಕೆ ಮೇಡಮ್ ಇದೆ ಸ್ಪೂನ್ ಪಾದಲ್ಲೇ ಮೇಡಮ್ ಇತ್ತೆ ಇರ್ನ ಕೈಟ್ ಅಜಿಪ್ಪ ಸೆಕುಂಡು ಕೊಂಡು ಚಮಚ ಪುನತಿ ಅಜಿಪ್ಪ ಸೆಕುಂಡು ಕೊರ್ಪರ ಓಕೆ ಮೇಡಮ್ ಲೋಟೆ ಉಂಟು ಮೂಲು ಹಾ. ಮೇಡಮ್ ಇರ್ನ ಟೈಮ್ ಶುರು ಪೀಕೆ ಪೀಕೆ ನಡಿ ಪೀಕೆ ಉಂತವ್ದಿ ದಾದದಿ ಪೀಕ್ ಅತ್ತು ಗ್ಲಾಸ್ ಪಾಡ್ರೆ ಓಕೆ ಮೇಡಮ್ ಇರ್ನ ಟೈಮ್ ಶುರು The game ಸ್ವಾಮಿ begins in ಬುದ್ಧನಾಥೇಶ್ವರ 3, 2, 1. ಆತ್ ಬೇಗ ಶಾಮ್ ಕೌದಿ ಸಾರಿ ಮೇಡಮ್ ಇರೋದು ಆಯ್ಜಿ ಇರೋದು ಸಾಧ್ಯ ಆಯ್ಜಿ ಓಕೆ ಮಸ್ತ್ ಜಾಲಿ ಮತ್ತೆ ಎಂಜಾಯ್ ಮತ್ತು ಗೊಬ್ಬರ ಇತ್ತೆ ಒಣಜ ಮೇಡಮ್ ಎಲ್ಲ ಓಕೆ ಮೇಡಮ್ ಗೇಮ್ ಬಗ್ಗೆ ಗೊತ್ತು ಮೇಡಮ್ ಗೊತ್ತುಂಟು. ಸ್ಪೂನ್ ಲೋಟೆ ಉಂಟು ಒಂದು ನಿಮಿಷ ಎಪ್ಪತ್ತೊಲ್ಲೆ ಸರಿ ಇತ್ತೆ ಇರ್ನ ಕೈಟ್ ಅಜಿಪ್ಪ ಸೆಕೆಂಡ್ ಉಂಟು ಹಿಂದಿ ಎನ್ನ ಕೈಟಿತ್ನ ಆಜಿಪ್ಪ ಸೆಕೆಂಡ್ ಹೆಂಗ್ ಬಡ್ಸಿ ಓಕೆ. ದಯಪಂಡ ಎನ್ನ ಮಂಡಡಿತ್ನ 20 ಸೆಕೆಂಡ್ ಯಾವ ಹೆಂಗ್ ವೆರಿ ಗುಡ್ ಆತ್ ಕಾನ್ಫಿಡೆಂಟ್ ತುಲ್ಲರ್ ಈ ಗೇಮ್ ವಿನ್ನ ಸಾಪರ್ ಬಂದ ಅಂದಪ್ಪ. ಓಕೆ ಮೇಡಮ್ ಇರ್ನ ಟೈಮ್ ಶುರು The game begins ಸ್ವಾಮಿ in ಕೊರಗಚ್ಚ, 3, ಹಿರೇ 2, ಕಾಪಾಡು. 1. ಗೇಮ್ ಕಂಪ್ಲೀಟ್. ಮೇಡಮ್ ಮೇಡಮ್ ದಾದಿ ಈ ರೆಂಕಲ ರೂಲ್ಸ್ ಬ್ರೇಕ್ ಮಾಡ್ತಾರೆ ಈರ್ ತಪ್ಪು ಮಾಡ್ತಾರೆ ಮೇಡಮ್ ಏಂಚ ಈರ್ ತಪ್ಪು ಅಂತಾರೆ ತಪ್ಪು ಮಾಡೋದು ಸಹಜ ಕಣೋ ತಿದ್ದಿ ನಡೆಯೋಳೆ ವನಜ ಕಣೋ ಮೇಡಮ್ ಒಣ ಜತ್ತವು ಮನುಜ ಅವು ಮನುಜ ಒಂದು ವನಜ ಮೇಡಮ್ ಮಲ್ಲೇಶ್ ಓಕೆ ಖುಷಿ ಅಂದ್ರೆ ಮೇಡಮ್ ಈರ್ ಮಸ್ತ್ ತಮಾಷೆ ಅದು ಪಾತಿರುವಾರು ಅಂದ. ಪೀಕೆ ಮೇಡಮ್ ಈತ ಇರ್ನ ಬಾಯಿರ್ದು ವೀಕ್ಷಕರಿಗೆ ಒಂಜಿ ಜೋಕ್ಸ್ ಜೋಕ್ಸ್ ಹೌದೇ ಜೋಕ್ಸ್ ಬಂದ್ಬಿನಿ ದದಿ ಹೂವಾಂಡಲ ಪನದೆ ಡರ್ನ ಮನ ಹೇ ಮೇ ಹೂ ನಾ ಆ ಟಿಕೆ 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 ತೀಕ್ಯತ್ ಪೀಕೆ ಓಕೆ ಜೋಕ್ಸ್ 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 ಶುರು ಮಾಡ್ಬೇ ಮಾಲ್ದಾನ ಕುಲ ತಪ್ಪು ಮುಟ್ಟದಲ್ಲ ಸಾಕು ಜೋಕ್ ಶುರು ಮಾಡ್ಬೇ ದೇತದ ಜೋಕುಲು ಭಯಂಕರ ಕಂಡಪಟ್ಟೆ ಹುಷಾರು ಯಾಕಂದ್ರೆ ಒರಿಯ ಬಾಲಿ ಏತು ಚುರುಕು ಪಂಡಗ ಪೊಲೀಸ್ ತಪ್ಪು ಹೆಂಗೆ ಎತ್ತನಲ್ಲ ಬಾಯಿ ಬಿಡ್ಪವ್ರೆ ಏತು ಮಲ್ಲ ಕ್ರಿಮಿನಲ್ ನಕ್ಲೆಲ್ಲ ಅಂಚ ಆ ಬಾಲೆ ಮಂಡಗರ್ಚಿ ಮನ್ಪುತ್ತುಲಿ ಒಂಜಿ ಬಾಲೆ ಬಲ್ತೊಂದು ಪೊಲೀಸ್ ಸ್ಟೇಷನ್ ಪೋಪೆ ಪೋಪೆ ಪೊಲೀಸ್ ದಾರೆ ಲೆಪ್ಪೆ ಪೊಲೀಸ್ ತಾರೆ ಒಂಜಿ ಬಾಯಿ ಬಿಡ್ಪಾರಂಡು ಪೊಲೀಸ್ ತಾರಕ್ಕೆ ಏನು ಬೇರೆ ಹೋಯ್ತಾ ಅಂದು ಐ ಕುಡುಗೆ ಪನ್ಪೆ ದಾದಂದು ಮರುವಾಯ್ದ ಅಂದು ಓಕೆ ಮೇಡಮ್ ಮಾಸ ಸೂಪರ್ ಆಗಿತ್ತು ಜೋಕ್ ಅರೆ ಕೆಲಕ್ಕೆ ಕಂಟ್ರೋಲ್ ಮಾಡ್ಬಾರ ಮೇಡಮ್ ಮಸ್ತ್ ಸೂಪರ್ ಆದಿತ್ತು ಜೋಕ್ ಮೇಡಮ್ ಈತ ಪಿರ ನನ್ನ ಗೇಮ್ ನನ್ನ ತುಂಬುಗುಂಡು ಪಿರ ವೀಕ್ಷಕರಿಗೆ ನಿಖಿಲೇನ ಎಂಟರ್ಟೈನ್ಮೆಂಟ್ ಈತ ನಿಖಿಲ್ ಒಂಜೊಂಜಿ ಡ್ಯಾನ್ಸ್ ಮಾಡ್ಬೋಡು ಡ್ಯಾನ್ಸ್ ಓಕೆ ಆ ಮನ್ಪುಗತ್ತದಿ ಪೀಕೆ ಮೇಡಮ್ ಸುರುಕೀರು ಓಕೆ ರೆಡಿ ಓಕೆ ರೆಡಿ ಸಂತಸಾರಳುವ ಸಮಯ ಮರೆಯೋಣ ಚಿಂತೆಯ ಇದು ರಮ್ಯ ಚೈತ್ರ ಕಾಲ ಇದು ರಮ್ಯ ಚೈತ್ರ ಕಾಲ ಇತ್ತೆ ಎನ್ನಲ ಡ್ಯಾನ್ಸ್ ಮಲ್ಪರಿ ಉಂಡಾ ಈ ಡ್ಯಾನ್ಸ್ ಅತ್ತ ಮೇಡಮ್ ಈ ಡ್ಯಾನ್ಸ್ ಒಂದೇ ಸೈಡ್ ಮಂದೊಂದು ಇತ್ತಾರೆ ಇರೇದಾನೆ ವಾತಾನೆ ನಮ್ಮೆ ದಾನೆ ತಾತ ಬಗುಲ್ವ ವಾತತ್ತು ಸ್ಟೆಪ್ ಮೇವ್ ತುಂಬುದ ಸ್ಟೆಪ್ ಓಕೆ ಎಂಕಲ ಡ್ಯಾನ್ಸ್ ಮಲ್ಪರಿ ಉಂಡಾ ಇರೆಗ್ಲ ಡ್ಯಾನ್ಸ್ ಮಾಡ್ಬಾರೋಡು ಪಣ್ಣ ಎಂಕ್ ತೇಲ್ತು ಏನ ಬಂಜಿ ಬೇನೆ ಅವೊಂದುಂಡು ಯಾನು ಪಕ್ಕ ನೀರ್ ಬರ್ದು ಬರ್ಪೆ ಪ್ಲೀಸ್ ರಪ್ಪ ಪೋದು ರಪ್ಪ ಬರೋಡು ಬರ್ಪೆದೆ ರಪ್ಪ ಬರೋಡು ಪೀಕೆ ಮೇಡಮ್ ಈಡ ಒಂಜಿ ಕೇನ್ ವ್ಯಾನ್ ದಾನೆ ಇರ್ ಸತ್ಯ ಬರೋಡು ಸುಳ್ಳು ಪಂಡ್ರ ಬಲ್ಲಿ ಯಾನ್ ಸುಳ್ಳು ಬಂಡ ಇರ್ ಸೈತ್ ಪೋ
ಇದು ಸತ್ಯ ಮಾಡೋಣ ಮೇಡಮ್ ಯಾಕೇನ್ವೆ ಮೇಡಮ್ ಈ ಸ್ಟೂಡೆಂಟಾ ಸ್ಟೂಡೆಂಟ್ ಅರಿಶಿನ ಮತ್ತು ಚಂದನದ ಗುಣಗಳ ಸಂತು తాత బాబా మమ్మీ మమ్మీ ఈవెంకు కొడుతినుండతే పేరు పుచ్చపర్ని మమ్మీ యాందాద మల్పొడు ఆయన పులిపొచ్చి మగ ఈ పుచ్చట పేరు పర్రు అలా ఆ మమ్మీ మెల్ల జాగ్రత్త నదే యా పక్కడే నిదే కుసల్కు అలా నదే తగడే ఇద తన్ మల్ల ಮೇಡಮ್ ಪಿ ಕೆ ಮೇಡಮ್ ಅವಿತೆ ಪೋಯಿನ ವೀರ್ ಏನ ಮಗಲೆ ದಾದೆ ಮೇಡಮ್ ಇರೆಗ್ಯುಲರ್ ದೇ ಊರೆರ್ಗ್ಲ ಏರಾಂಡಲ್ ಒಂಜಿ ಗತಿಯಿಂದ ಪುಂಡು ಎಂಕ್ಲೆಗ್ ಗತಿಯಿಂದ ದಾಲ ಇಜ್ಜತೆ ಐಕೊಂಜಿ ಬೆಳ್ತಂಗಡಿದ ಕಜಾವದ ತೊಟ್ಟಿಡಿತ್ತಿನ ಬಾಲೆನ್ ಕಂತು ಸಾಂಕದಿನಿ ಅಕೇರಿಗೆ ಎಂಕ್ಲೆನ ಸೈತಂಡ ಎರಡಾಂಡಲ ಪಂಡ್ರೆ ಒಂಜಿ ಜನ ಬೋಡತೆ ಐಕ್ ಪೂರಾ ಸಮಾಜದ ಕುಲಂಚನೆ ಎಂಕ್ಲೆಗ್ ಮಕ್ಕರನೆ ಮನ್ಪುನು ಚಕ್ಕನಕುಲೆ ಅಂದು ಎಂಕುಲು ಓಲಾಂಡಲ ಬೇಲೆಕೇಂಡ್ರೆ ಅಂದು ಒಂಜಿ ಗೇಟ್ ದಡೆ ಪೋಂಡ ಎಂಕ್ಲೇನು ಅವೇ ತಾಸ್ತಾರ ಭಾವನೆ ಹಿಡಿದು ದೂರ ದೀಪೇರು ಗಿಡಪ್ಪೇರು ಬೇಲೆ ಕೊರ್ಪುಜೇರು ಐನ ಪತ್ತು ಕೊಡ್ದು ಗಡಪುರ್ವೇರು ಈ ಸಮಾಜ ನೆಂಚೇನೆ ಎಂಕುಲು ತಾಟಿ ಬೊಟ್ಟೊಂದು ಅಂಗಡಿ ಪೋಂಡ ಐನ ಪತ್ತು ಕೊರ್ಪೇರು ಅವೇ ನಿಕ್ಲೆನ ಮಾಧ್ಯಮದಕುಲು ಎಂಕ್ಲೆ ನಿಡೆ ಲೆಫ್ಟ್ ಅದು ಅವೇ ತೋ ಜನ ಎಂಕ್ಲೆಗೆ ತಾಟಿ ಬೊಟ್ಟು ಲಕ ಮಂತರತೆ ಅಂದಿ ಇತ್ತದಕ್ಕಲು ಎಂಕಿಲ್ಲೇಕ ವೇಷ ಪಾಡೊಂದು ಅಂಗಡಿಗೆ ಪೋದು ನಟ್ವೇರು ಅಕ್ಲಿಗೆ ಬೆನಿಯರೆ ಸಂಕಡ ಎಂಕಿಲ್ಲ ಕೈಗೆ ಮಿನಿ ತಿಕ್ಕೋಡು ತೋರ್ತದು ಕೆರ್ಪ ಏಪ್ಪಲ ಒಂಜಿ ನೆನಪದಿಯೋಡು ನರಮಣಿ ಆಯ್ನ ಒರ್ಮದ ಮಗ್ಗಿದಲ್ಲ ಕೊಪ್ಪೊಡಿ ಪಂಡ ಇರ್ ಒರ್ಮದ ಮಗ್ಗಿನ ಕರೆಕ್ಟ್ ಅಬ್ಸರ್ವ್ ಮಂದರ ಐಟ್ ಎಂಚ ಮಂತಂಡಲ್ಲ ಒರ್ಮನೆ ಬರ್ಪು 9 ಒಂದ್ಲಿ 9 9 ಎರಡ್ಲಿ 18 ಎಂಟುಲ ಒಂದುಲ 9 9 ಮೂರ್ಲಿ 27 ಎರಡ್ಲ 7 9 ಇರ್ ಕಡೆ ಮುಟ್ಟ ಪೋಲೆ ಬರ್ಪಿನಿ ಒರ್ಮನೆ ಕೂಲೆ ಕರೆಕ್ಟ್ ನಿಕ್ಲೆಗಳ ಮುಂಚಿನ ಎಡ್ಡೆ ಮನಸ್ಸುಂಡು ಬಂದು ಈ ಕಾರ್ಯಕ್ರಮದ ಮುಖಾಂತರ ವೀಕ್ಷಕರೇ ಮಾತಿರಗಲ ಗೊತ್ತಾನು ಓಕೆ ಮೇಡಮ್ ನನ್ನದು ಗೇಮ್ ದುಂಬುಗೊಂಡು 5 ದುಂಬು ಒಣದ ಮೇಡಮ್ ನೊಂಜಿ ಡ್ಯಾನ್ಸ್ ಮಾಡ್ಕೊಂಡು ಮೇಡಮ್ ಇದೆಲ್ಲ ಡ್ಯಾನ್ಸ್ ಶೋಪ್ ಮಾಡ್ಬೋದು ಡ್ಯಾನ್ಸ್ ವನಜ ವಾಹ್ ಸೂಪರ್ ಡ್ಯಾನ್ಸ್ ಮಾಡ್ತಾರೆ ಮೇಡಮ್ ಎನ್ನೊಂಜಿ ರಿಕ್ವೆಸ್ಟ್ ಇಡ ದಾದಿ ಇರಗೊಂಜಿ ಅಭ್ಯಂತರ ಇಜ್ಜಿಂದ ಪಂಡಾಂಡ ಬನ್ಲಿ ಇನ್ನೊಟ್ಟಿಗೆ ನೊಂಜಿ ರೆಡ್ ಸ್ಟೆಪ್ ಓ ಎಸ್ ಓಕೆ ಗಣೇಶ ಮ್ಯೂಸಿಕ್ ಐಕಿದಾನೆ ತುಪ್ಪ നീ ചന്ദമ നിന്റെ അബ്ബ ചന്ദമ നിന്റെ അപ്പന്റെ പെണ്ണായി നന്റെ മാമി എത്ര ചന്ദമാ ഈ പൊർലിയ നിന്ന പൊപ്പ പൊർലിയ നിന്ന പൊപ്പന ബുടത്തി എന്ന മാമി എത്ര പൊർലിയ ചന്ദമ നിന്റെ അബ്ബ ചന്ദമ നിന്റെ അപ്പന്റെ പെണ്ണായി നന്റെ മാമി എത്ര ചന്ദമാ ഈ പൊർലിയ നിന്ന പൊപ്പ പൊർലിയ നിന്ന പൊപ്പന ബുടത്തി എന്ന മാമി ದೇವರೇ ಮೋಲ್ ತಗಣೆ ದಾತ ಮನ್ಪೊಲಪ್ಪ ಎಲ್ಲೆ ತುಂಬುದು ಲೂಟಿಗಿಟಿ ಮತ್ತು ಜಳ್ಳಯ್ಯ ಆಯ್ತಾಯಪ್ಪ ದೇವರೇ ಕಾಪುಡು ದಾದ ಮನ್ಪೊಲ ದೇವರೇ ಎಮ್ಮು ನೋಡ್ದೆ ನೋಡ್ಬಾರ್ದನ್ನ ನೋಡ್ದೆ ಅಂಚಿನ ತೂವಂದಿನ ದಾದ ತೂ ಎಂಬ ಅವೇ ಬೆರಿಟ್ ಮಚ್ಚೆ
ತಗಣೆ ದಾದ ಮಲ್ತೆನ ನಮ್ಮ ಕ್ಲಬ್ಗೂ ಹೊಸ ಮೆಂಬರ್ ಮಲ್ತೆ ಉಂಡು ನಮೂಲು ಸೂಪರ್ ಮಿನಿಟ್ ಸೂಪರ್ ಫಿನಿಶ್. ದುಂಬುದ ರೌಂಡ್ದ ಶೋರ್ದು ಒಂದು ಏತೋ ಎಡ್ಡೆ ಬರೋಡಿತ್ತಂಡು ಮಾತ್ರ ಆತ್ ಬತ್ತಚ್ಚಿ ಎನ್ನ ಲೆಕ್ಕಡ್ ಆತ್ ಬತ್ತಚ್ಚಿ ಎಂಕ್ ಮಸ್ತ್ ಖುಷಿ ಅಣ್ಣ. ಐ ಥಿಂಕ್ ಇಟ್ ವಾಸ್ ದ ಟಾಪ್ ಆಕ್ಟ್. ಭಾರಿ ಖುಷಿ ಅಣ್ಣ ಎಂಕ್. ಮರ್ಯಾದೆ ಅವನಿಗೆ. ವಾಟ್ ಕಾಮಿಡಿ. ನಿಖಿಲ ಪ್ರದರ್ಶನ ಪೀಕಲಕ್ಕೆತ್ತು ಪೊರ್ಲ ಗಂಟಿತ್ತು. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ವೆಲ್ಕಮ್. ಓಕೆ ಮಾಮಾ ಮಸ್ತ್ ಶೋಕುಲ್ಲವಾ ಉಲ್ಲನ ದೇವ್ರೆ. ಓಕೆ ಎನಿವೇಸ್ ನಿಖಿಲ ಒಂಜಿ ಪೊಲಪ್ ಮಂದಿ ಬರ್ಲಿ ಕುದರಿಂದ. ಪೂರ್ಣಿಮಾ ರಾಜೇಶ್ ಆಚಾರ್ಯ ಪರಂಗಿಪೇಟೆ. ಪ್ರಶಾಂತ್ ಅಂಚನೆಯಾಡಿ. ದೀಪಕ್ ರಾಜ್. ಎಸ್ ಓಕೆ ಅಂಜಾಣ್ಣ ನಿಖಿಲ ಪ್ರದರ್ಶನ ಜಡ್ಜಸ್ ನಕ್ಲಿಗೆ ಏತ್ ಖುಷಿ ಅಣ್ಣ ಕೇನ್ಗ ಬಲೆ ಶಿವಣ್ಣ ಇಂಚಾಂಡ್ ದೀಪಕ್ ರಿಯಲ್ ಎಂಟರ್ಟೈನಿಂಗ್ ಶೋ. ರಿಯಲ್ ಎಂಟರ್ಟೈನಿಂಗ್ ಬಟ್ ಜೋಕ್ಸ್ ಅಪಾರ್ಟ್ ಎಂಕ್ ನೆರ್ದು ಜಾಸ್ತಿ ಜೋಕ್ಸ್ ನಿಕ್ಲ ನೆಟ್ ದುಮ್ಮದ ರೌಂಡ್ ಹಿಡಿದು ತೋಜು ಎಂಕ್ ನೆಟ್ ಎಂಟರ್ಟೈನಿಂಗ್ ಇತ್ತು. ಡಾನ್ಸ್ ಇತ್ತು. ಇಟ್ ವಾಸ್ ಅ ಟಿ ವಿ ಶೋ. ಒಂಜಿ ಫ್ಲೋ ಟು ಪೋಡು ಮಾತ್ರ ಪಂಚಸ್ ವಾಸ್ ನಾಟ್ ಇನಫ್. ನೆಟ್ ದುಂಬುದ ರೌಂಡ್ದ ಶೋರ್ದು ಒಂದು ಏತೋ ಎಡ್ಡೆ ಬರೋಡಿತ್ತಂಡು ಮಾತ್ರ ಆತ್ ಬತ್ತಚ್ಚಿ ಎನ್ನ ಲೆಕ್ಕಡ್ ಆತ್ ಬತ್ತಚ್ಚಿ ನಿಖಿಲ ಫಸ್ಟ್ ರೌಂಡ್ ಹಿಡ್ದು ಈ ಕ್ವಾರ್ಟರ್ ಫೈನಲ್ಗೆ ವೇಟ್ ಯಾರಜ್ಜಿ ದ ಪಂಚಸ್ ಯಾರಜ್ಜಿ. ಬಟ್ ಇಟ್ ವಾಸ್ ಎಂಟರ್ಟೈನಿಂಗ್. ಸ್ಪೆಷಲಿ ಪ್ರಶಾಂತ್ ವಾಸ್ ದ ಪಿವಿಟ್ ರೋಲ್. He had the pivotal role. It went on well. The flow was good, but there was something missing. The punches were missing. All the best, Deepak. ಓಕೆ ಅಂಜನ ವಿಜಯನಾಥ್ ವಿಠಲ್ ಶೆಡ್ರ್ ಎಂಕ್ ಮಸ್ತ್ ಖುಷಿ ಅಣ್ಣ. ಐ ಥಿಂಕ್ ಇಟ್ ವಾಸ್ ದ ಟಾಪ್ ಆಕ್ಟ್. ಭಾರಿ ಖುಷಿ ಅಣ್ಣ ಎಂಕ್. ಜನಗಳೆಲ್ಲ ಅಂಚನೆ ತಾಟಿ ಬಿಟ್ಟಿರ್ತಾರೆ. ಐ ಥಿಂಕ್ ದಿಸ್ ಹ್ಯಾಡ್ ಎವ್ರಿಥಿಂಗ್. ನೆಟ್ ಏನೆಲ್ಲ ಜೋಕ್ಸ್ ಎತ್ತಂಡು ಪದ್ಯ ಒಂಚೂರು ಡ್ಯಾನ್ಸ್ ಒಂಚೂರು ಹೆಚ್ಚಂಡು ಪನ್ನ ಕಾಮಿಡಿ ಶೂಡು ಡ್ಯಾನ್ಸ್ ಒಂಚೂರು ಜಾಸ್ತಿ ಟೈಮ್ ಅಂಡ್ ಅವೆಲ್ಲ ಶಿವನಲ್ಲಿ ಬಂದಿರೋ. ಸೊ ಐ ಥಿಂಕ್ ಕಾನ್ಸೆಪ್ಟ್ಲ ಬಾರಿ ಲೈಕ್ ಎತ್ತಂಡು ನಿಖಲ್ನ ಕೆಮಿಸ್ಟ್ರಿ ಲೈಕ್ ಎತ್ತಂಡು ಎವ್ರಿಥಿಂಗ್ ವಾಸ್ ಗುಡ್. ಎನ್ನ ಲೆಕ್ಕ ಇಟ್ ವಾಸ್ ಅ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಸೂಪರ್ ಆಗಿ ಮಸ್ತ್ ಖುಷಿ ಆ್ಯಂಡ್ ಜನಗಳೆಲ್ಲ ಶೋ ಆಯ್ಬಕ್ಕ ಮಸ್ತ್ ತಾಟಿ ಬಿಟ್ಟಿದ್ದಾರೆ. ಸೊ ಅಕಾರ್ಡಿಂಗ್ ಟು ಅಸ್ ಅಕಾರ್ಡಿಂಗ್ ಟು ಮೀ ಇಟ್ಸ್ ಅ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಸೂಪರ್ ಆ್ಯಕ್ಟ್ ಹೆಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಆ್ಯಂಡ್ ಲಾಟ್ ಆಫ್ ಒರಿಜಿನಲ್ ಜೋಕ್ಸ್ ಯು ಹ್ಯಾಡ್ ಆಲ್ಸೋ. ಪಿ ಕೆದ ಒಂದು ಬಾರಿ ಮಸ್ತ್ ಒಯ್ತಾರೆ ಅವು ಎಡ್ ಆ್ಯಂಡ್ ಅವು ಬಾರಿ ಪಿ ಕೆದ ಜೋಕ್ಸ್. ಸೊ ಐ ಥಿಂಕ್ ಮಸ್ತ್ ಎಡ್ ಆ್ಯಂಡ್ ಏನ ಲೆಕ್ಕಡು ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಓಕೆ ಬಾರಿ ಎಡ್ಡೆ ಕಮೆಂಟ್ಸ್ ತಿಕ್ಕೊಂಡು ನನ್ನ ಸೆಮಿಫೈನಲ್ಗೆ ಪೋಪರ ಅದು ಮುಂದೆ ಇಲ್ಲಡೆ ಪೋಪರ ಮಲ್ಲ ಪ್ರಶ್ನೆ ಮಾತ್ರ ಮಲ್ಲ ಸಿಡ್ಲ ಮೂಡೊಂದು ಉಪ್ಪುಂಡು ಬಹುಶಃ ಈಗ ಉತ್ತರ ತಿಕ್ಕೊಂಡು ನಾಡ ನನ್ನಾದ ಕಾಪಾಡಾಪುಂಡು ಸೊಲ್ಮೇಲು ಆಲ್ ದಿ ಬೆಸ್ಟ್. ಏ ಮಾಮ ಇನ್ನಿತ ಕಾರ್ಯಕ್ರಮ ಮುಗಿಪು ಅಂಚಿನ ಟೈಮ್ ಆಯ್ತಾನೆ. ಸೊ ಖಂಡಿತವಾದ್ಲ ಮಾತೆಲ್ಲ ತೆಲ್ದು ತುಪ್ಪಾರೆ ಮಾತಾಡಿಗ್ಲ ಖುಷಿ ಆದುಪ್ಪುಂಡು. ಈ ಒಂಜಿ ಕ್ವಾರ್ಟರ್ ಫೈನಲ್ ರೌಂಡ್ ಈತ ತೆಲಿಕೆ ತಿಕ್ಕೊಂಡು ನಾಡ ನಾನು ದುಂಬುದ ರೌಂಡು ವಾ ನಮ್ಮನೆ ತೆಲ್ಪಾವೇರು. ಖಂಡಿತವಾದ ನನಗೆ ಉತ್ತರ ತಿಕ್ಕೊಂಡು ನಾಡ ನಿಗ್ಲ ದಿನಾಲ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ತೂ ಒಂದು ಪಡು. ಇನ್ನಿತ ಒಂಜಿ ಸಂಚಿಕೆಯನ್ನು ಮುಗಿಪುನಂಚಿನ ಪೊರ್ತೋಡು ಸೊಲ್ಮೆ ಸಂದ ಔಟ್ ನಮ್ಮ ಸುರುಕಾದ ಖೇನ್ ಪ್ರಾಪರ್ಟೀಸ್, ಸಿಟಡೆಲ್ ಡೆವಲಪರ್ಸ್, ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣ ಮಸಾಲಾಸ್, ಅಂಜನೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೆಕ್ಲಿಗೆ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದಿಲ್ಲ. ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದಿಲ್ಲ ಕುಳದಿಕ್ಕಿಗ ದುಮ್ಮದ ಸಂಚಿಕೆಗೆ ಅಡೆಮುಟ್ಟ ತೂ ಒಂದು ಪ್ಲೇ ನಮ್ಮ ವಾಟ್